ಇನಿ ನಮ್ಮ ಕೇಂದ್ರ ಪಿದಾಡ್ದಿನ ಕತೆ ಮೂಚಿನಾಡು ಮಾಗಣ್ಣೆ ಪೊನ್ನು ಕುಂದಾಡ್ದಿ ಮಣ್ಣದ ನೆಲೆಯೂರಿನ ಸಾರಾಳ ದಂಡದ ಜೂವದ ಆದಿ ದೈವ ಜುಮಾದಿನ ಕಥೆ. ಬಡಕಾಯಿ ಸಾಂತೂರ ಚಾವಡಿ, ತೆನ್ಕಾಯಿ ಬೈಲಬೂಡು, ಮೂಡಾಯಿ ಜಂತೊಟ್ಟು, ಪಡ್ಡಾಯಿಡು ಪಡ್ರೆ ಚಾವಡಿಡು ನಿರ್ಮಾಣ ಮಲ್ಪ ಒಂದಿನ ಧರ್ಮ ದೈವ ಮೂಡಾಯಿ ಜಂತೊಟ್ಟು ಪೊನ್ನು ಕುಂದಾಡ್ದಿ ಮಣ್ಣಿಗೆ ಬತ್ತಿನ ಕಾರ್ಣಿಕದ ಕತೆ. ಪಿರಕದ ಕಾಲೋಡು ತೆನ್ಕಾಯಿ ಬೈಲಬೂಡು ದೈವ ಜುಮಾದಿ ಪಡ್ಡಾಯಿ ಪಡ್ರೆಗ್ ಬತ್ತದು ಕಲೆ ಕಾರ್ಣಿಕೊನು ತೊಜಪಾವುಂಡು. ಅಲ್ಪ ನಡಪುನ ನೇಮಗು ಕೋಟ್ಯಾರಿ ಜಾಗೆಡ್ದು ಪೋಯಿನ ಅಣ್ಣೆದೇರೆ ಮೆಗ್ಗೆದೇರೆ ಪನ್ಪಿನ ಬೈದೇರ್ ನಕುಲು ಮುಂಡಾಸು ಕಟ್ಟದಿನ ತರೆಕೋಡಿಡು ಬೂಲ್ಯ ದಿವೊಂದು ಮನದಾನಿ ಕಾಂಡೆ ಇಲ್ಲಗ ಬರ್ಪುನ ಪೊರ್ತು ಮಸ್ತ್ ಕಡೇಸದಿತ್ತುಂಡು. ಅಮಸರುಡು ತಾರಿ ಮೂರಿಯರೆ ಕಟ್ಟದಿನ ಮುಂಡಾಸುಡೆ ತಾರಿ ಏರುವೆರು. ಬೂಲ್ಯದ ಒಟ್ಟುಗು ಬೈದಿನ ದೈವ ಜುಮಾದಿ ಬಂಟೆ ತಾರಿದ ಕೊಡಿಟ್ಟೆ ಪುಲ್ಯ ಕಾಂಡದ ಪೊರ್ತು ದೇವೆರೆನ ಬೊಲ್ಪುನು ಕುತ್ತೆತ್ತೂರುದ ಪಚ್ಚೆ ಪಜಿರನು ಕೆಯ್ ದೈಕ್ಲೆನ ತೂದು ಆ ಪೊರ್ಲುಗು ಮರ್ಲಾಪುಂಡು. ಮುಲ್ಪ ನೆಲೆ ಆವುಡು ಪನ್ಪುನ ವಿಚಾರನು ಮಲ್ಪುಂಡು. ಕೋಟ್ಯಾರ್ಗ್ ಬೈದಿನ ಗುರ್ತೊಗು ಕೋಟ್ಯಾರು ಬಾಳಿಕೆಡು ಕಲಿ ಕಾರ್ಣಿಕೊನು ತೋಜಾವುಂಡು. ಅಲ್ತಿರ್ದು ಬೊಕ್ಕ ಕುತ್ತೆತ್ತೂರುದ ಪೊಯ್ಯೆ ಪನ್ಪಿನ ಜಾಗೆಡು ಬೈದ ಗುರಿಕಾರಡ ಬೊಂಡ ಅಸರನು ದೆತನೊಂದು ಅಲ್ಪ ನೆಲೆ ಆಪುಂಡು. ಏಳೆನಾಡಿಡು ನಡಪುನ ಅನ್ಯಾಯ ಅನಾಚಾರನು ತೂದು ಪೆಸಿರಡು ಮಲೆ ತುಂಟುಂಡು ದೈವ ಜುಮಾದಿ ಬಂಟೆ. ಏಳೆನಾಡನ್ನು ಅಳಿತದ ಮೂಜಿನಾಡನ್ನು ಉಂಡು ಮಲ್ಪುನುಡು ಪನ್ಪುನ ಮನಸ್ಸಿಗೆ ಬರ್ಪುಂಡು. ಕುಡಮಂದಾಯಡ ಬೊಳ್ಳಾರ ಗೋಳಿಡು 7 ಪಗಲಿ 7 ರಾತ್ರಿ ಅಂಕ ಕಾದುಂಡು. ಸೋಲುಗೇಲು ತೀರ್ಮಾನ ಆವಂದೆ ಪೋನಗ ಕಲೆ ಕಾರ್ಣಿಕ ತೋಜಾವೋಗ ಪಂದು ಪಂತೋನು ಕಟ್ಟುಂಡು. ಕೊಡಪದ ಪಂಜುರ್ಲಿ ಪಂಜದ ಜಾರಂದಾಯನ ಮುತಾಲಿಕೆಡು ಪಂಥ ನಡಪುಂಡು. ಕೊತ್ಯುನ ಎಣ್ಣೆದ ಕೊಪ್ಪರಿಗೇಡು ಮುರ್ಕುದು ಲಕ್ಕುನ ಪಂಥ ದೈವ ಜುಮಾದಿ ಗೆಂದುಂಡು. ಊರುಗು ಬತ್ತಿನ ಸೀಕ ಸಂಕಡ ಮಾರಿ ಕಲೆವುನ ಪಂಥ ಕುಡಮಂದಾಯಗ ಗೆಂದೆರ ತೀರಂದೆ ಉಪ್ಪುನಗ ಕೋರ್ದಬ್ಬುನ ಸಕಾಯುಡು ದೈವ ಜುಮಾದಿ ಮಾರಿ ಕಳೆದು ಮೂಜಿನಾಡಿನ ನಿರ್ಮಾಣ ಮಲ್ಪುಂಡು. ನನ್ನೊಂಚಿ ನಂಬಿಕೆದ ಪ್ರಕಾರ ಪೊನ್ನು ಕುಂದಾಡ್ದಿನ ಇಲ್ಲ ಪಿಲಿತ್ತೂರು ಬರ್ಕೆಡ್ ದೈವ ಬುಡಿನ ಪಗರಿ ಜಂತೊಟ್ಟುದ ತೆಂಡೆದ ಬಲ್ಲೆಗು ಬೂರುಂಡು ಪಂತ ಪನ್ಪುಂಡು. ಅಲ್ಪ ಪೊಣ್ಣು ಕುಂದಾಡ್ದಿ ಸಾನ ಕಟ್ಟಾವೇರು. ಜಂತೊಟ್ಟು ಸಾನೋಡ್ದು ಜೈನರ ಬೂಡುಗು ದೈವ ದಿಟ್ಟಿ ದೀಪುಂಡು. ಬಂಟ ದೈವ ಬೂಡುದ ಕುಬಾಲ್ಡು ಕುಲ್ದು ಕೋರಿಯಾದ್ ಕೆಲಿಪ್ಪುಂಡು. ಆಪತ್ತು ಬರ್ಪುಂಡು ಪಂದು ತೆರಿನ ಜೈನರು ಬೂಡು ಬುಡ್ದು ಪೋಪೆರು. ಜೈನರನ್ನು ಅಳಿತದ ಸೇನಾದಿಗೆ ಪಟ್ಟ ದೈವ ಕಟ್ಟುಂಡು. ಕೋಟ್ಯಾರಡು ಪೊಗ್ಗಿನ ದೈವ ಕೋಟ್ಯಾರ ಕಡೆ ಜಂತೊಟ್ಟು ಜಿಡೆ ಪಂದು ಕಾರ್ನಿಕೊನು ಮೆರೆಯೊಂದು ಬರ್ಪುಂಡು. ಒಂದು ಜಂತೊಟ್ಟು ಬಂಟ ಜುಮಾದಿ ದೈವದ ಪಾರ್ಥನದ ಕತೆ. ಕರಿಪೋಯಿನ ದುಂಬುದ ಜುಮಾದಿ ಮಾನಿ ಪೂಜಾರಿ ಮಹಾಬಲ ಪೂಜಾರಿ ಮೆರ್ನ ನುಡಿಗಟ್ಟು ಬೊಕ್ಕ ಕರಿಪೋಯಿನ ದುಂಬುದ ಬರಿಪಟ್ಲ ಶ್ರೀನಿವಾಸ ಮೂಡುತ್ತಾ ಎರ್ನ ಮದಿಪೂನೆಕ್ ಆಧಾರ. ಮೂಚಿನಾಡು ಮಾಗಣೆ ಪಂಡ ಸುರತ್ಕಲ್ ಕುತ್ತೆತ್ತೂರು ಎಕ್ಕಾರು ಪಂದು ತುಳುನಾಡದ ಇತಿಹಾಸದ ಪುಸ್ತಕಲು ಶಾಸನಡು ದಾಖಲೆ ಪತ್ರಲು ಪನ್ಪುಂಡು. ಜುಮಾದಿಗ್ ನೆಲ ಉರಿಯರ ಮಣ್ಣು ಕೊರಿನ ಪೊಣ್ಣು ಕುಂದಾಡ್ದಿ ಮೂಚಿನಾಡಿಗೆ ಗುರ್ಕಾರ್ದಿ ಆದಿತ್ತೇರು. ಮೇರ್ ಮಾಯ ಆಯ್ನ ಮಂಚಾವು ಪಾದೆನು ಜೋಕೆಡು ಕಾತೊಂದು ಬರೊಂದುರ್ಲೇರು. ಮಂಚಾವು ಪಾದೆ ಪುರಾತನ ಕಾಲದ ಗುರ್ಕಾರ್ ಅತನ ಗುರ್ಕಾರ್ ದಿನ ದುಂಬುದ ಕಾಲದ ಸಮಾಧಿ ಸ್ಥಳ ಪಂದು ಅವೆನ ತುಯ್ನ ಪುರಾತತ್ವ ಇಲಾಖೆ ಡಾಕ್ಟರ್ ಮುರುಗೇಶಿ ಮೇರ್ ಪಂತಿರು. ಅಪಗಂಡ ಕುತ್ತೆತ್ತೂರು ಮೂಚಿನಾಡು ಮಾಗಣೆ ದೈವ ಜಂತೊಟ್ಟು ಬಂಟ ಜುಮಾದಿಗ್ ಬಂಡಿ ಮಲ್ಪೆರೆ ಬೇತನೆ ಒಂಜಿ ಕಾರಣ ಉಂಡು. ಆ ಕಾರಣಿಕದ ಕಥೆನು ತೆರಿಯೊಂದು ಬರ್ಕ. ಆನಿದ ಕಾಲೋಡು ರಾಯರ ಇಲ್ಲದ ಯಜಮಾನ್ಯರಿಗ್ ಬ್ರಿಟಿಷರು 7 ಕಡಲು ಕಡತ್ತದು ಪನ್ನಗ ಅಂಡಮಾನ್ ನಿಕೋಬಾರ್ಡ್ ಬುಡ್ಪುನ ಮಮಲ್ಲ ಶಿಕ್ಷೆನು ಕುರಿಯರು. ಪರಿಯರ ನೀರುದಾಂತೆ ಉನಿಯರ ಒಣಸುದಾಂತೆ ಮಸ್ತ್ ಬಂಗ ಕರಿ ಬೊಕ್ಕ ಅರೆಗ್ ಜಂತೊಟ್ಟುದ ದೈವ ಬಂಟ ಜುಮಾದಿನ ನೆಂಪಾಪುಂಡು. ಆ ಪೊರ್ತುಗೆ ಆ ಜಾಗಿಡು ಬಂಟ ಜುಮಾದಿಗೆ ಕೈ ಮುಗಿದು ಈ ಜಾಗಿರ್ದು ಏನನ್ನು ಎನ್ನ ಜಾಗಿಗೆ ಮುಟ್ಟಾಯರು ನಂಡ ನಿಕ್ ಬಂಡಿ ಕೆತ್ತಾವೆ ದೈವ ಜುಮಾದಿ ಎಂದು ಭಯಭಕ್ತಿಡು ಕೈ ಮುಗಿಪೇರು. ಆ ಪೊರ್ತುಡು ಕಡಲಿಡು ಒಂಜಿ ಪಲಾಯಿ ಒಂಜಿ ತುಂಡು ಬಲ್ಲಲ ನೀಂದೊಂದು ಬರ್ಪುನ ತೋಜುಂಡು. ಅಪಗ ಸ್ವಾಮಿ ದೈವ ಜುಮಾದಿಯೇ ಒರಿಪ್ಪೊಡಲ ಇಯೇ ಕರಿಪ್ಪೊಡಲ ಇಯೇ ಎಂದು ಪಂಡದು ಆ ಪಲೈದ ಮಿತ್ತು ಲಾಗಿವೇರು. ಮೆತ್ತು ಜೆತದು ಆ ಬಲ್ಲನು ತನ್ನ ಸೊಂಟಗು ಕಟುನುವೇರು. ಇಂಚ ನೀಂದೊಂದು ಬತ್ತಿನ ಪಲೈದೊಟ್ಟುಗು ಇತ್ತಿನ ರಾಯರು ಕಲ್ಲ ದೇವಸ್ಥಾನ ಸುರತ್ಕಲ್ ದಲ್ಪ ಕರೆ ಒಂದುವೆರು. ಕಣ್ಣು ಬುಲಾದು ತೂನಗ ಈಸರ ದೇವರ್ನ ದೇವಲ್ಯ ತೋಜುಂಡು. ಅಡೆಗೆ ದೇವರಿಗೆ ಕೈ ಮುಗಿದು ಅಲ್ತಿರ್ದು ಇಲ್ಲಡೆಗೆ ಬತದು ಒಂಜಿ ತೊಟ್ಟು ನೀರ್ಲ ಪರಂದೆ ದೈವಗು ಬಂಡಿನ ಕೆತ್ತಾಯರೆ ಕಂಟಾಲ್ದ ಮರನ ನಾಡ್ದು ಊರುಗು ಸೇರಾದು ಜುಮಾದಿ ದೈವಗು ಬಂಡಿ ಕೆತ್ತಾವೇರು. ಪ್ರಿಯ ಬಂಧುಲ ನೆಟ್ಟು ನಂಕ್ ಅರ್ಥ ಒಡಿತ್ತಿನ ಸಂಗತಿ ದಾದ ಅಂದ್ ಪಂಡ ಕಡಲಿಡು ನೀಂದೊಂದು ಬೈದಿನ ಪಲೈ ಅವು ಪಲಯತ್ತು ಅವು ದೈವ ಜುಮಾದಿ, ನೀರಿಡು ಮೀಂದೊಂದು ಬೈದಿನ ಬಲ್ಲು ಅವು ಬಲ್ಲತ್ತು ದೈವ ಬಂಟೆ. ಎನಿಕ್ಲ ಬಂಟ ಜುಮಾದಿನ ನೇಮದಾನಿ ದೈವ ರಾಯರಿಗೆ ಮರ್ಯಾದಿದ ಸಂದೈತ ಮಲ್ಪುಂಡು.